ಜೈ ಶ್ರೀರಾಮ್. ನೀವು ನೋಡ್ತಾ ಇದ್ದೀರಾ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್. ನನ್ನ ಅಚಲ್ ಉಬರಡ್ಕ. ಇವತ್ತು ಮಂಗಳೂರು ಹೋಗ್ತಾ ಇದ್ದೀವಿ. ನಾನು, ಅಪ್ಪ, ಸುಧೀರ್ ಅಣ್ಣ, ಆಮೇಲೆ ಸುರೇಶ್ ಅಣ್ಣ, 4 ಜನ ಮಂಗಳೂರು ಹೋಗ್ತಾ ಇದ್ದೇವೆ. ಸ್ವಲ್ಪ ಕೆಲಸ ಇತ್ತು ಮಂಗಳೂರಲ್ಲಿ, ಹಾಗೆ ಹೋಗ್ತಾ ಇದ್ದೇವೆ. ಇವತ್ತು ಸುಧೀರ್ ಅಣ್ಣನ ಮಗಳು ಹಸ್ತ, ಇವರ ಬರ್ತ್ಡೇ. ಹ್ಯಾಪಿ ಬರ್ಡೇ, ಹುಟ್ಟುಹಬ್ಬದ ಶುಭಾಶಯಗಳು ಹಸ್ತ. ಈಗ ಮಂಗಳೂರಿಗೆ ಹೋಗುವ. 3 ಗಂಟೆಗೆ ಇಲ್ಲಿಂದ ಮನೆಯಿಂದ ಹೊರಡುದು. ಸೊ ನಾನು ಬೈಕಲ್ಲಿ ಸುಧೀರಣ್ಣನ ನರ್ಸರಿಗೆ ಹೋಗ್ತೇನೆ. ಅಲ್ಲಿ ಹೋದ್ಮೇಲೆ ಅಲ್ಲಿಂದ ಮಂಗಳೂರು ಹೋಗ್ತಾ ಇದ್ದೇವೆ. ಹೋಗುವ. ನಮ್ಮ ಸುಧೀರಣ್ಣಗೆ ಒಂಜಿ ವಾಚ ಓಡ್ಗೆ ವಾಚ್ ದೆತ್ತಂಡ್ರೆ ಕುಡ್ಲಗೆ ಬೈದ ಕ್ಯಾಸಿಯೋ ವಾಚ್ ದೆತ್ತಂಡ್ರೆ ನಮ್ಮ ಕುಡ್ಲಗೆ ಬೈದ 125 ಅಂಚೈತೆ ವಾಚ್ ದ ಅಂಗಡಿ ನಾಡೊಂದಿಲ್ಲ. ಓಲ್ ಉಂಡು ವಾಚ್. ದೀಪ ಕಂಫರ್ಟ್ ಗೆ ಹೋಗೊಂದಿಲ್ಲ. ಅಂಚ ದೀಪ ಕಂಫರ್ಟ್ ವಾಚ್ ಉಂಡು. ಜೈಲ್ ರೋಡ್ ಹೋಗೊಂದಿಲ್ಲ. ನೋ ಕಂಪನಿಯನ್ನ ಟೈಟನ್ resort return seafood for a 10 minutes start. Into fashion. 5,000. ಒಳ್ಳೆದುಂಟು ಅದು ಬ್ಲ್ಯಾಕ್ ಆಗಿ. ವೈಟ್ ಎಲ್ಲ ಬರ್ತದೆ. ವೈಟ್ ಎಲ್ಲ ಸ್ಟಾರ್ಟ್ ಫ್ರೂಟ್ ಇದು 14,695. ಅಲ್ಲಿದೆ 14,000 ಅಲ್ಲಿದೆ. ಇಂದ ಎಡ್ಡಂಡಿ ಇಂದುಲ ಎಡ್ಡಂಡು ಬುಕ್ಕ ಅಂದುಲ ಎಡ್ಡಂಡು ತುಲೆ ಇಂದು ಎಡ್ಡಂಡು ఏం చేస్తుందిరన్నా ಅವನ್ చెడ్డండి సత్య తీరుతుందా తీరుతుంది బ్లాక్ ఉన్నదా రేట్ ಗೊತ್ತಿಸಿ ಆಟೋಮೆಟಿಕ್ ಸರ್. ಇನ್ನು ಗೋಲ್ಡನ್ ಇದೆಲ್ಲ ನೋಡಿದೆ. ಉಪ್ಪು ಕುಕ್ಕು ಮಾಡ್ದೆ ಪುಣ್ಣ. ಬ್ಯಾಟ್ರಿ ಅವು ಎಡ್ಡೆ ಅಂಚ ನಮ್ಮ ಸುಧೀರಣ್ಣ ಗೊಂಜಿ ವಾಚ್ ಎಲ್ಲ ಬತ್ತಂಡು ಭಾರಿ ಶೋಕದ ವಾಚ್. ಆ ಲೆಕ್ಕಡ ಒಂಜಿ ಗಮ್ಮತ್ತ ಹೊಡ್ಚ. ಊರುಂಡು ಅಂಚ ಎಂಚ ಸುಧೀರಣ್ಣ ಪಲ್ಲಿ ಬಿಲ್ಲು ಅಂತಲ್ಲ
ಎಂಕ್ ಬಡ ಒಂದುಂಡು ಕಾಲೇಜ್ ಮಧ್ಯಾಹ್ನ ಮನಸ್ಸು ಮಾತ್ರ ಏನು ಬೊಕ್ಕೆ ಅನ್ನ ಮನಸ್ಸು ಸಾಧಿಸಿದವಲ್ಲ ಜೋಕ್ಲೆಗೆ ಬಿಡ್ಚಾ ಜೋಕ್ಲೆ ಇದು ಮಕ್ಕಳ ವಾಚ್ ಚಂದ ಉಂಟು. ಹೌದು, ತುಂಬಾ ಚಂದದ ವಾಚ್ಗಳುಂಟು ಇಲ್ಲಿ. ಅಂಚ ನಮ್ಮ ಸುಧೀರ್ ಅಣ್ಣ ಒಂಜಿ ಆಕ್ಟೇನ್ ಕಂಪನಿದ ಬ್ರ್ಯಾಂಡೆಡ್ ವಾಚ್, ಇಂಪೋರ್ಟೆಡ್ ವಾಚ್ ಗೆತ್ತೊಂಡ್ರಿ. ಅಂಚ ನಮ್ಮ ಸುಧೀರ್ ಅಣ್ಣ ಒಂಜಿ ಇಂಪೋರ್ಟೆಡ್ ವಾಚ್ ಬರ್ತಂಡೆ. ಆ ಲೆಕ್ಕದ ಇಲ್ಲಿ ಬಯ್ಯ ಒಂಜಿ ಪಾರ್ಟಿ ಉಂಟು. ನಮ್ಮತ್ತೆ ಎಂಕ್ ಜೋರ್ ಬಡ ಒಂದುಂಡು. ಅಂಚ ಒಂಜಿ ಹೋಟೆಲ್ಗಳ ಪೂಡು ಬುಕ್ಕ ಸುರೇಶ್ ಅಣ್ಣಗೆ ಒಂಜಿ ಉಮಿಲ್ ಹಾಕೋನ ಬ್ಯಾಟ ಒಡ್ಗೆ ಅಂಚ ಕುಡ್ಲಗ್ ಬೈದ ಬುಕ್ಕ ಮಲ್ಲ ಮೆಷಿನ್ ಕಿಲೆಂಜಿಗೆ ಇರ್ಪನ ಒಂಜಿ ಮಲ್ಲ ಮಿಷಿನ್ ಅವಡ್ಗೆ ಅಂಚ ಕುಡ್ಲಗ್ ಬೈದಿರಿ. ಹೊಸ ವಾಚ್ ಬಂದ ಲೆಕ್ಕದಲ್ಲಿ ನಿಮ್ಮ ಅನಿಸಿಕೆ ಸುಧೀರಣ್ಣ? ನನ್ನ ಅನಿಸಿಕೆ ಏನಿಲ್ಲ, ದುಡ್ಡು ಹೋಯ್ತಲ್ಲ ಅಂತ ಇದೆಲ್ಲ ಬೇಕಿತ್ತ. ಅನಿಸಿಕೆಗಳು ಕಾಣ್ತಾ ಇಲ್ಲ. ಚಂದ ಕಾಣ್ತಾ ಉಂಟು ವಾಚ್, ಚಂದ ಕಾಣ್ತಾ ಇಲ್ಲ. ಹೌದು. ಗಂಟೆ ಎಷ್ಟಾಯ್ತು ಸುಧೀರಣ್ಣ? ಗಂಟೆ ಮೊಬೈಲ್ ಅಲ್ಲೇ ನೋಡ್ಲಿಕ್ಕಿಲ್ಲ. ಗಂಟೆ 6 ಗಂಟೆಗೆ 5 ನಿಮಿಷ ಆಗ್ಲಿ. ನಮ್ಮ ಬ್ಲಾಗಿಗೆ ಬೇಕಾಗಿ ಹೊಸ ವಾಚ್ ಅಲ್ಲಿ ಗಂಟೆ ನೋಡಿ ಹೇಳಿದ್ರು. ಎಂಚುಂಡು ಮಾಮು ಪನ್ನೀರ್ ಮಸಾಲೆ ಜಂಗ್ಲ ಬಡ ಕಣ್ಣಿಗೆ ಇರ್ಬೋದು ಅದಕ್ಕೆ ಮನೆ ಬಯ್ಯದ ಚಾ ಅಂಡೆ ಬಂಜಿಲ ಗಟ್ಟಿ ಅಂಡೆ ನಮ್ಮ ಸುಧೀರಣ್ಣನ ಲೆಕ್ಕದ ಸುಧೀರಣ್ಣನ ವಾಚದ ಲೆಕ್ಕದ ಒಂಜಿ ಗಮ್ಮತ್ತದ ಪಾರ್ಟಿ ಅಂಡ್ ಇತ್ತೆ ಬರ್ತ್ಡೇ ಯಾರ ನಮ್ಮ ಮಗಲ್ನ ಬರ್ತ್ಡೇ ನೀ ಅಂಚ ನ್ಯಾಚುರಲ್ ಐಸ್ ಕ್ರೀಮ್ ಅಂತ ಎಪ್ಪರೆ ಪೋಂದುಲ್ಲ ಆರು ಬೀಡಬಾರ್ದು ಗುಲ್ಲ ಅಂಡ್ ಎಂಚ ಯಾರು ಕುಡ್ಲಾಕ್ ಹೋದಿತ್ತ ಇನಿ ಫುಲ್ ಗಮ್ಮತ್ತಾಂಡ್ ಫಸ್ಟ್ ಬೇಲೆ ಬೇತಂಜಿತ್ತಂಡ್ ಅವಾದ್ ಬೊಕ್ಕ ಸುಧೀರಣ್ಣಗ ವಾಚ್ ಆಂಡ್ ಬೊಕ್ಕ ಇಂಚಾನೆ ಮಾತ ತುಯಾರ್ ನಿಕ್ಲೆ ಈ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಅಂತ ಪಂದೇನ್ವೆ ಇಂಚಿತ ಬ್ಲಾಗ್ಸ್ ಬೋರ್ಡ್ ಅಂಡ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ, ಲೈಕ್ ಮಂಪ್ಲೆ, ಶೇರ್ ಮಂಪ್ಲೆ, ಅಂಚನೆ ಕಮೆಂಟ್ ಮಂಪ್ಲೆ, ಸೈಡ್ ಡಿಪ್ನ ಬೆಲ್ ಬಟನ್ಲ ಒತ್ತಲೇ.